ತಿಮ್ಮರೆ ಗೊತ್ತಿಜ್ಜ ಅನ್ನ ಹಾಕೋಲು ಮನಸ್ಸುಗಾದು ತುಲೆ ದಾಸವಾಳ ಓ ಕಲ್ಲರ್ ಅಂತುಲೆ ನಾಯಿಗೆ ನಾಯಿನ್ ತುಂಡಾಪುಚಿ ನರಮನೆ ಅಂತ ತುಂಡಾಪುಚಿ ಕೆಲವರು ನಂಗೆ ಮಂಡೆ ಒಂದೊಂದು ರೀತಿ ಇಟ್ಕೊಂಡದ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿದಾನೆ ತೋಟದ ವೀಡಿಯೋ ಸ್ಟಾರ್ಟ್ ಮಂದೆ ಯೋಚನೆ ಮನ್ಪರ ಇನ್ನಿದಾದ ಪಂಟ ಆಯಾನೊಂಜಿ ಹೇರ್ ಫಾಲ್ಗೆ ಒಂಜಿ ಎಣ್ಣೆ ರೆಡಿ ಮನ್ಪೋಡು ಬಂದು ಗರ್ಗ ಕೊನೆಯರ ಬೈದೆ ಬ್ರಾಹ್ಮಿ ಮನ್ಪೆರದ ಅಂದ ಒಂದು ಐಕ್ ಗರ್ಗ ಇಜ್ಜಿ ಮೂಲು ಒಂತೆ ಕೊನೋದೀತೆ ಇಲ್ಲಡು ನಾನು ಅಂಚಿರು ಬರ್ತೀನಿ ಒಂಚಿ ಗಣೋಮ ಪೋದಿತ್ತೆ ಅಲ್ಪ ಇಲ್ಲಗಾಯ್ತಲ್ಲ ಅಂಚ ಪ್ರಸಾದ ಪುರ ಉಂಡು ಕೈಟ್ ಮುಲ್ಪ ಕಡೆ ಕಾಂಡೆ ತೂದಿತ್ತೆ ಗರ್ಗ ಇನ್ನು ಕೊನಕ್ಕ ಫೋನಾಗ ಅಂದ್ ಬರ್ತೀನಿ ಬುಕ್ಕ ಎಣ್ಣೆ ಬೆಚ್ಚ ಅನ್ಪೇನ್ ಇಕ್ಲೆಗ್ ಪನ್ಪೇನ್ ಮೂಲು ಗದಾಂಡೆ ಗರ್ಗ ಪಂಡಂದು ಇಂದು ಹೆಚ್ಚಿನಕ್ಲೈ ತಿಕ್ಕುಜ್ಜಿ ನನ್ನ ತೋಟ ಇತ್ತು ನಕ್ಲೈ ತಿಕ್ಕೊಂಡು ಮಸ್ತ್ ಪಜಿರಾದಿಪ್ಪು ಕೈಟೆ ಮಾತಿತ್ತು ಮೂರು ರಡ್ಡು ತಿಕ್ಕಂಡು ಒಂತೆ ಕೊನೋದಿತ್ತೆ ಇಂಚು ಮುಂದೆ ಏತೆ ತಿಕ್ಕಿ ನಿಂಕು ಸ್ವಲ್ಪ ಇಪ್ಪೆರಲ್ಲ ಯಾರು ನಾಡುಂಡ ಓವೇ ಕಾರಣಗಳು ಎಣ್ಣೆ ಬೆಚ್ಚ ಅಂತ ನಂಗೆ ನೆರೆನೆಲ್ಲಿ ಬಾಡ್ರೆ ಬಳ್ಳಿಂದು ಇದು ಕಷಾಯ ದೀಪಿರು ಆಂಡ ಎಣ್ಣೆಗೆ ಪಾಂಡ ನಿಕ್ಲೆ ತಾರೆ ಸೂ ಬರ್ರೆ ಶುರುವಾಕು ಅವು ಹೀಟ ತಂಬ ಅಂತ ಗೊತ್ತಿಜೆಂಕ್ ಒಂತೆ ಕೊನತ್ತೆ ನಾನು ಒಂತೆ ಬೋಡಾಯಿನಿ ಬೊಕ್ಕ ದಾಸವಾಳ ಕೊನೋದಿತ್ತೆ ದಾಸವಾಳ ತಪ್ಪುಲ ಕೊನತ್ತೆ ಬೊಕ್ಕ ಗರ್ಗದ ಒಂತೆ ಕೊನತ್ತೆ ಯಾವ ಅಂತ ನಾಂಡಲ ತಿಕ್ಕುಚ್ಚಿ ಅದು ಪಜೀರಡೆ ಬೋಡು ಗೈಸಿತೆ ಎಣ್ಣೆ ರೆಡಿ ಮನ್ಪುಗ ನಮ್ಮ ಹೇರ್ ಆಯಿಲ್ ಐಕಿತ್ತೆ ತಿಮಾರೆ ಬೋಡು ತಿಮಾರೇನು ತೆತ್ತದು ಬೇರೆ ಸಮೇತ ಪಾಡೋಡು ವಾಶ್ ಮನ್ಪೋಡು ಅಲ್ಕೊಂಡು ತಿಮಾರೆ ಬೊಕ್ಕ ಮೆತ್ತೆ ಪಾಡೋಡು ಬೊಕ್ಕ ನಿಕ್ಲೆ ತೂಪ ಬೆಂಚಾನ ಏನ ಬೆಸ್ಟ್ ಹೇರ್ ಆಯಿಲ್ ತಿಮಾರೆ ಗೊತ್ತುನದ ಮಾತೇರಿಗ ಕಾಣಾಡೊಂದೇ ಇಜ್ಜಿ ತಿಮ್ಮರೆ ಗೊತ್ತಿಜ್ಜ ಅನ್ನ ಹಾಕೋಲು ಮನಸ್ಸುಗಾದು ಗೈಸ್ ಅಂತೆ ಹೇರ್ ಆಯಿಲ್ ಮನ್ಪೆ ಫಸ್ಟಿಗೆ ಒಂದು ಇರೆತ್ತ ಪೂರ ಕೊನತೆ ದೀತೆ ಇನ್ನು ಗ್ರೈಂಡ್ ಮನ್ಪೋಡು ದಾಸವಾಳ ಗರ್ಗ ಬೊಕ್ಕ ಒಗ್ಗರಣೆ ತಪ್ಪು ಬೊಕ್ಕ ಒಂದು ಇನ್ನು ತಿಮ್ಮಾರೆ ಒಂತೆದೆ ತೊಂದೆ ನೀತೆ ಗ್ರೈಂಡ್ ಮನ್ಪುಗ ಐದಕ್ಕೆ ದಾಸವಾಳ ಬೊಕ್ಕ ಪಾಡ್ನಾಂಡು ಐದು ಬೊಕ್ಕ ಅಂದುಲಂಚೇನು ಎಣ್ಣೆ ಕೊದ್ದಿನ ಪಾಡ್ನಾಂಡು ಈರುಳ್ಳಿ ಇಟ್ಲ ಇವಕ್ಕೆ ಮೆತ್ತೆಲ್ಲ ಗೈಸ್ ಗ್ರೈಂಡ್ ಮಂತೆ ಈಗ ಪ್ರತಿ ಒಂಜಿ ಇರೇದೆ ತೊನ್ನಾಗಲ್ಲ ನಮಕ್ ಎಣ್ಣೆ ಬೆಚ್ಚ ಅನ್ಪೇರೆ ಇಂಗ್ರೀಡಿಯೆಂಟ್ಸ್ ಬೋಡತ್ತ ನಿಕ್ಲೆ ಏತ್ ಕ್ವಾಂಟಿಟಿ ಬೋರ್ಡ್ ಆತದೆ ತೊನ್ಲೆ ಒಂತೆ ಮನ್ಪನಕ್ಲು ಒಂತೆ ಒಂಚೂರು ಜಾಸ್ತಿ ಮನ್ತಂದುಲ್ಲೆ ಐಕ್ ಏನು ಒಂಚೂರು ಜಾಸ್ತಿ ಇದೆ ತೊಂದೆ ಇರೆ ಮಾತ ಇವಾಗ ಗರ್ಗ ತಿಕ್ಕುಜಿ ಕಮ್ಮಿ ಕೆಲವು ಜನ ಖಾಲಿ ಗರ್ಗದನೆ ಎಣ್ಣೆ ಬೆಚ್ಚ ಅಂತದು ಹೇರ್ ಆಯಿಲ್ ಪಾಡುವೆರು ಅವಳ ಓಕೆ ಹಾಕೊಂಡು ಅವು ಮಸ್ತ್ ಇಡ್ಡೆ ದುಂಬೆ ಎಳ್ಳೆಪ್ ನೈನೆ ಪಾಡೊಂತೀನಿ ಇಗ್ಲೆಲ್ಲ ಲವ್ ಮಲ್ತೊಂತೀನಿ ಇತ್ತೆ ಅಂತೂಲೆ ಗ್ರೈಂಡ್ ಮಂತಿನ ಮಸಾಲಕ್ಕೆ ಇದು ಮಸಾಲಾನಿ ಈತ್ ಗ್ರೈಂಡ್ ಮಂತೆ ಯಾವು ಪೊಲಿ ನೀರು ಪೂರ ಪಾಡ್ದಿಜಿದಾಲ ಖಾಲಿ ಪಾಡೊಂದಿಲ್ಲ ರೆಸಿಪಿ ಬನ್ನಲ್ದೆ ತೊಂದೆತ ನೆಕ್ಕಾನೆ ಏತ್ ಬೋಡ ಆತ ಎಣ್ಣೆ ಪಾಡುವೆ ಇಂಕಲ್ಡಿ ಇಲ್ಲಡೆ ಮಲ್ತಿನ ಕೋಕೋನಟ್ ಆಯಿಲ್ ಉಂಡು ಒಂದು ಮಸ್ತ್ ಬೆಸ್ಟ್ ನೆಟ್ದಾಲ ಕೆಮಿಕಲ್ಸ್ ಇಪ್ಪುಜತ ಅಂಚಾನ ಎಣ್ಣೆ ಒಂತೆ ಕೂಟು ಐಕ್ ನಾನು ಈತ್ ಎಣ್ಣೆದೆ ತೊಂದಿತ್ತೆ ಚೂರು ಬೆಚ್ಚ ಆವಾಡು ಚೂರು ರಸಿತೆ ಎಣ್ಣೆ ಬೆಚ್ಚಾಂಡ ಐಕಿತ್ತೆ ಈ ಮಿಶ್ರಣ ಪಾಡ್ಗ ಒಟ್ಟಿಗೆ ಪಾಡ್ನಿ ಬೆಚ್ಚ ಅನ್ಪಣಿ ಗ್ಯಾಸನ್ನು ಸ್ಲೋ ದಿಯೋಡು ಮಸ್ತ್ ಒಂಜಿ 10-15 ನಿಮಿಷ ಅಂಡಲ ಕೊದ್ದಿಯೋಡು ತುಳಿ ಒಕ್ಕಂದ ಇತ್ತೆ ದಾಸವಾಳ ಪಾಡೊಂದುಲ್ಲೆ ದಾಸವಾಳ ಒಂಜಿ ಐನಾಜಿ ಪಾಡೊಂದುಲ್ಲೆ ದೆಕ್ಕದೇನೆನ್ನು ಬೊಕ್ಕ ಈರುಳ್ಳಿ ಐಕ ಮೆತ್ತೆ ಪೂರ ವಸ್ತುಲೇನು ಪಾಡ್ಯ ನಾನು ಕೊದ್ಯರ ಮಾತ್ರ ಬಾಕಿಪ್ಪುನಿ ಸ್ಲೋ ದೀತೆ ತುಕನೆತ್ತ ಕಲ್ಲರೆ ನನ್ನ ಚೇಂಜ್ ಆಪುನಿ ದಾಸವಾಳದ ಕಲ್ಲರ್ ಬೇತೆನೆ ಅಂಡ್ ತೂಪವೆನಿ ತುಲೆ ದಾಸವಾಳ ಓ ಕಲ್ಲರ್ ಅಂತುಲೆ ಇತ್ತೊಂಜಿ 15 ನಿಮಿಷ ಅನಗ ಎಣ್ಣೆ ಇಂಚಾಪುನಿ ಈತಿತ್ತನ ಈತಾಪುನ ಅಂತೆ ಆಪುನ ಗೈಸ್ ಈ 15 ನಿಮಿಷ ಆನಿತ್ತೆ
ದಾದ ಮನ್ಪೊಡು ಪಂಡ ಟೈಮ್ ಪಾಸ್ ಮನ್ಪುಜಿ ಬೆಂದುರ್ಸ್ ಪಾಡು ಎಂಜಿ ಐದು ಬೊಕ್ಕ ಬದಾನೆ ಮುರ್ರೆಂಡು ಕಚ್ಪು ಫಸ್ಟ್ ಕೈ ದೆಕ್ಕೊಂಡೆ ಈ ಒಂಜಿ ತಪ್ಪುಗೆ ಏತ್ ಪವರ್ ತೂಲೆ ಫೋನ್ ದೀಚ್ ನೀ ತೆಂಚ ದೆಪ್ಪುನಿ ಸಾವುಂಡು ಉರ್ದೆ ಕಲ್ಲುಗೆ ಪೋಪುಜಿ ಇಪ್ಪಡ್ ಮಲ್ಲೆ ಚೈಡ್ ದಾಲು ವಿಷಯಜ್ಜಿ ಗೈಸಿತ್ತೆ ಕಜಿಪುಗ್ ಬದಾನೆ ಮುರ್ಗ ಒಂಜಿ ಕೆಲ್ಸ ಆಪುಂಡು ಕೊದ್ದಿನಾಗ ಕೊದ್ದಿಯೊಂದುಂಡು 5 minutes ಆಯ್ನಾತಿ ಅಂಚನೆ ಎನ್ನ 3 ದಾನಾಗ ಅವು ಕೊದ್ದಿಯುಂಡತ ಎನ್ನ ಹೇರ್ದ ಬಗ್ಗೆ ಪನೊಡಾಂಡ ಎಳ್ಳಿಯರ್ ದಿಂಜಿ ಇದ್ನೆಟ ಎನ್ನ ಹೇರ್ದ ಬಗ್ಗೆ ಪನೊಡಾಂಡ ಎನ್ನ ದುಮ್ಮುಂಡತೆ ಹೇರ್ ಮಸ್ತ್ ಕರ್ಲಿ ಮಸ್ತ್ ಇಜ್ಜಂಡ್ ಒಂತೆ ಕರ್ಲಿ ಇತ್ತಂಡ್ ಐಡದ್ ಬೊಕ್ಕ ನೆಟೆ ಮಸ್ತ್ ಕರ್ಲಿ ಇತ್ತಂಡ್ ಎದುರು ಗೊತ್ತಾನೆ ಬೇಬಿ ಹೇರ್ಸ್ ಮಸ್ತ್ ಇಂಕ್ ನಮ್ಮ ಹೈಸ್ಕೂಲ್ ಡಿಪ್ ನಮ್ಮ ರಡ್ಡು ಜುಟ್ಟು ಕಟ್ಟುನತ ಎಣ್ಣೆ ಪುರ ಪಾರ್ದು ಅವಾಗ ಕುಜಲ್ ಎಡ್ಡೆತ್ತಿನ ಇದ್ ಬೊಕ ಕಾಲೇಜ್ ಬನ್ನ ಪ್ಯಾರೆ ಸ್ಟಾರ್ಟ್ ಆಪುಂಡು ಕುಜಲ್ ಉದುರ್ನು ಕೆಲವೊಂಜಿ ನೀರ್ದ ಸಮಸ್ಯೆ ಎಲ್ಲ ಆದಿಪ್ಪುಂಡು ಕೆಲವೊಂದ್ ಸರ್ತಿ ಗೊತ್ತಿಜ್ಜಿ ಒಂಜೊಂಜಿ ಪ್ರಾಬ್ಲಮ್ ಇಪ್ಪುಂಡತ ಅಂಚ ಫುಡ್ ದಾದಿಪ್ಪು ಹೀಟ್ ಆನಾಗ ಬೊಕ ಪ್ರೋಟೀನ್ ಮಸ್ತ್ ಇಂಪಾರ್ಟೆಂಟ್ ಕುಜಲ್ಗ್ ಪ್ರೋಟೀನ್ ಇಪ್ಪುನ ಆಹಾರ ತಿನ್ನೋಡು ಪನ್ಪೇರ್ ಯಾನ್ ಕಮ್ಮಿ ತಿನ್ಪುಜಿ ನಮ್ಮ ಒಟ್ಟಾರೆ ತಿನ್ಪುನತ ಫುಡ್ ಪೂರ ಮೇಂಟೈನ್ ಮಂತಿನ ನಮ್ಮ ಕುಜಲ್ ಹೆಲ್ತ್ ಕರೆಕ್ಟ್ ಆದಿಪ್ಪುನಿ ಅಂಚ ಬೊಕ್ಕದಾದ ಪಂಡ 10th ಫಸ್ಟ್ ಬಿಸಿಗ್ ಬತ್ತಾನ ಫಸ್ಟ್ ಬಿಸಿಗ್ ಬನ್ನಾಗಲ್ಲ ಕುಜಲ್ ಇತ್ತನ ಅಂತ ಉದ್ದೆತ್ತನ ಜೀತ್ ಇತ್ತನ ಅರ್ದು ಬೊಕ್ಕದಾದ ಪಂಡ ಫಸ್ಟ್ ಬ್ಯೂಡಿ ಅಂದಾದ ಮಂತೆ ಪಂಡ ಕುಜಲ್ ಸ್ಮೂತ್ ಆಪುಂಡು ಒಂದೇರ ಪಂಡೇರ್ ಪಂದ್ಯಾನ್ ಡವ್ ಕಂಡೀಷನರ್ ಬೊಕ ಶಾಂಪೂ ಯೂಸ್ ಮಂತೆ ಅವಳ ಕಂಡೀಷನರ್ ಡವ್ ಎಂಚ ಯೂಸ್ ಮಂತೆ ಪಂಡ ಮುದೇಲಿರ್ದು ಯೂಸ್ ಮಂತೆ ಕೆಲವು ಕಂಡೀಷನರ್ ಮುದೇಲಿರ್ದು ಯೂಸ್ ಮನ್ಪೊಲಿ ಕೆಲವು ಮಿತ್ತದ ಮಾತ್ರ ಕುಜಲ್ಗ್ ನೆಟೆ ಮಾತ್ರ ಯೂಸ್ ಮನ್ಪೆರೆ ಇಪ್ಪುನಿ ಈ ಮುದೇಲ್ ಯೂಸ್ ಮನ್ಪೆರೆ ಬಲ್ಲಿ ಅಂಚ ಡವ್ ಕಂಡೀಷನರ್ ಪಾಡಿ ಬೊಕ್ಕದಾದ ಮಣ್ಣೆನ್ನ ಹೇರ್ ಫಾಲ್ ಮಸ್ತ್ ಆಂಡು ಅಳದೊಕ ಕುಜಲ್ ಈತ್ ಸಪ್ರಾಂಡು ಹಿಂಗ್ ಗೊತ್ತಾಯ್ಜಿ ಅವು ಎನ್ನ ಕಂಡೀಷನರ್ ಮಿಸ್ಟೇಕ್ ಬಂದ್ ಹಿಂಗ್ ಗೊತ್ತಾಯ್ಜಿ ಬೊಕ್ಕ ಏನ ಬುಡಿ ಹಿಡಿದು ಬೊಕ್ಕದಾಂಡ್ ಕುಜಲ್ ಪೋಂಡೆ ಅರ್ಧ ಬಸಿ ಪೋದಿತ್ತೇನೆ ಐದೊಕ್ ಹಟ್ ಮಂತೆ ಐದೊಕ್ಕ ಕುದ್ದಿ ಆದಿತ್ತನ್ ಕುಜಲ್ ಐದೊಕ್ಕ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪುನ ಲಂಚೇನಿತ್ತನ್ ಕುಜಲ್ ಒಂತೆತ್ತಿಂಗ್ ಐದು ಬೊಕ್ಕದಾದಂಡ್ ಪಂಡ ಸ್ಮೂತ್ನಿಂಗ್ ಮಂತೆ ಗೊತ್ತಾಂಡಿ ಸ್ಮೂತ್ನಿಂಗ್ ಮನ್ಪವನಗೆ ಮನ್ಪೋಲಿ ಇಂಕ್ ಇತ್ತೆ ನನ ಸ್ಮೂತ್ನಿಂಗ್ ಮನ್ಪೋಜಿ ಇಂಕ್ ದಾದನ ಮೈಂಟೈನ್ ಮನ್ಪೆರೆ ಒಂದ್ ಇಜ್ಜಿ ಬಂದ್ ಬೊಕ್ಕ ದಾದ ಪಂಡ ಸ್ಮೂತ್ನಿಂಗ್ ಮಂತುಂಡ ಕುಜಲ್ ಎಂಜಿನ ಡ್ಯಾಮೇಜ್ ಆಪುಂಡು ಉದುರ್ನುಂದ್ ಮನ್ಪೆರ್ ಉದುರುಜಿ ಅಂಚ ದಾಲ ಇಂಕ್ ಆತಿಜಿ ದಾಲ ಪ್ರಾಬ್ಲಮ್ ಆತಿಜಿ ತರೆಟ್ ಗೊತ್ತಾಂಡೆ ಎಡ್ಡೆ ಪಾರ್ಲರ್ ಬೋರ್ಡ್ ಪನ್ಪುನ ಐಕೆ ಎಲ್ಲ ಒಟ್ಟಾರೆ ಮನ್ಪೆರ್ ಗೊತ್ತಿಜ್ಜಂದ್ ಮಾತ ಐಕ್ ನಮ್ಮ ಕುಜಲ್ ಮಸ್ತ್ ಮುಖ್ಯ ಆಪುಂಡತ ಐಕ್ ನಮ್ಮ ಒಂಜಿ ಎಡ್ಡೆ ಪಾರ್ಲರ್ ಪೋಂಡನೆ ಕರೆಕ್ಟ್ ಅವು ಒಂದು 20 ನಿಮಿಷ ಕೊದಿ ಪಂಚ ಐತೆ ತುಲೆ ಕಲರ್ ಚೇಂಜ್ ಆಂಡ್ ನಾನೊಂದು ಅರಪೊಡು ಐದು ಬೊಕ್ಕ ಬಾಟಲ್ ಜಿಂಜ ದಿಕ್ಕ ನಮ್ಮ ಒಂಜೆ ಲೈಫ್ ಆತ ಫಂಕ್ಷನ್ ಪೋಯಿನಪ್ಪಾಗ ಇಂಕಲ ತಿನ್ಪ ಸರಿಟ್ಟೆ ಮುಖ್ಯ ಇಂಚೆ ಇಲ್ಲಡಿಪ್ಪುನಗ ಜಾಸ್ತಿ ಬೊರ್ಚನ್ನ ಫುಡ್ ತಿನ್ಪುಜಿ ಪಂಡ ಇಲ್ಲಾಡಿ ಮಂತಿನ ತಿನ್ಪೆ ಫಾಸ್ಟ್ ಫುಡ್ ತಿನ್ಪುಜಿ ಜಾಸ್ತಿ ತಿನ್ಪುನನೆ ಕಮ್ಮಿ ಏಪ ಗೋರ ಫಾಸ್ಟ್ ಫುಡ್ ಪಂಡ ಐದು ಬೊಕ್ಕ ಇಲ್ಲಾಡಿ ಇಂಚಿನ ಕಶ್ ಮನ್ಪ ನಮ್ಮ ಊರುಡು ಅವೇನೆ ತಿನ್ಪುನಿ ಅಡ್ಡಿಯೆಲ್ಲ ಅಂಚನೆ ಇಲ್ಲಾಡು ಮಂತ್ ತಿನ್ಪುನಿ ಐದು ಬೊಕ್ಕ ತಿಂಡಿ ಅಂಡ ಖಾನ ಒಂದಿಪ್ಪೆ ಏಪ ಗೋರ ಬೈಯಾಗೊರ ಸ್ನ್ಯಾಕ್ಸ್ಗ್ ಮಾತ್ರ ಬೊಕ್ಕ ಇತ್ತ್ಯಾನ್ ನೀರ್ಲ ಜಾಸ್ತಿ ಪಾರಂದುಲ್ಲೆ ಪಂಡ ಬಾಟಲ್ ಜಿಂಜ ತಿಪ್ಪುನಿ ಆತನ ನೀರ್ ಪಾರಡು ಉಂದಾಪುಂಡತ ಎದುರು ಎತ್ತಂಡ ಗೋಲಿ ಬಚಗಾನ ತಿತ್ತೆ ಅಂಗಡಿ ಇಡ್ತೆ ನಲ್ಪ ರೂಪಾಯಿ 2 ಪ್ಲೇಟ್ 1 ಪ್ಲೇಟ್ ಏತು ಈತೆಕ್ ನಲ್ಪ ಅವೇನ ಚೆಂಬ ಗೋಲಿ ಅಜ್ಜಿ ಮಲ್ಲಿಗಲ್ತು ಕರ್ದ ಕಚ್ಪೋಗಾಡೆ ನಾಯಿದೆ ತಂದೆ ತುಲೆ ಅಪೆದೆಲ್ಲ ನಾ ಇದೇ ಮುಟ್ಟ ಬರ್ಪುನಿ ತುಲೆ ವಾ ಚರ್ಬಿ ನಿಕ್ಲೆ ಜಪ್ಲೇತಿ ಪಿಂಕಿ ಬೇ ಇನ್ನ ಶೇಲು ತುಲ ಐಕೊಂಜಿ ಮಣ್ಣಿ ರಡ್ಡು ಕೆಕ್ಕಿಲಿಗ್ ಪೈ ಇಂಚಿ ನಿಕಲ ಎಂಚಿ ಪೊಲೆ ನಾಯಿಗೆ ನಾಯಿನ್ ತೂಂಡಾಪುಜಿ ನರಮನಿ ಅಂತ ತೂಂಡಾಪುಜಿ ಕರೆಕ್ಟಾ ಅಂಡ ನಾಯಿಗೆ ನರಮನಿ ಇಷ್ಟ ಒಂಜಿಲ್ಲದ ನಾಯಿಗ್ ನಮ್ಮ ವ್ಯಕ್ತಿತ್ವ ಇಂಚೆಪ್ಪುಂಡು ಇಲ್ಲದಾಕುಂಡು ಅಂಚನೆ ನಾಯ್ದ ವ್ಯಕ್ತಿತ್ವ ಇಪ್ಪುಂಡು ತಿಳಿ ಪೋಲೆ ವನ್ನ ಪೋಯ ಗೊಬ್ಬೊಂದು ಪೋದ ಅಂಟ್ ಗೈಸ್ ಎಣ್ಣೆ ರೆಡಿ ಆಂಡ್ ಇತ್ತೆ ನೆನ್ ಫಿಲ್ಟ್ರ್ ಮಲ್ಪೊಡು ಫಿಲ್ಟ್ರ್ ಮಲ್ತದ್ ಕುಪ್ಪಿಗೆ ಜಿಂಜಾವಡು ಇತ್ತೆ ಗೇತ್ ಬೋಡ ಆತು ಜಿಂಜ ದೀಪೆ ಬೊಕ ಮಲ್ಲ ಬಾಟ್ಲ್ ಇಡ್ ಜಿಂಜಾಗ ಗೈಸ್ ಆಯಿಲ್ ರೆಡಿ ಆತೇನೆ ಒಂದು ಏನು ಮಾಮಾರ್ತ ಬಾಟ್ಲ್ ಹಿಡ್ದು ದಿಂಜಾದೆ ದೇಪಂಡ ಚೂರು ಈಸಿ ಆಪುಂಡು
ನೆಕ್ಕ್ಯಾನು ರೋಸ್ಮೇರಿ ಆಯಿಲ್ ಒಂಜಿ ಏತ್ ಗೊತ್ತಿನ 15 ಡ್ರಾಪ್ಸ್ ಪಾಡ್ದೆ ಈತ ಎಣ್ಣೆಗ್ ಒಂಚೂರು ಎಡ್ಡೆ ಆಪುಂಡು ಪಂಡ ಹೇರ್ ಗ್ರೋತ್ ಅದು ಪಾಡ್ ಕೆಲವೆರ್ನ ಒಂಜಿ ಮಂಡೆ ಒಂಜೊಂಜಿ ರೀತಿ ಇಪ್ಪುಂಡದ ಸ್ಕಾಲ್ಪ್ ಬೇಗ ಹೇರ್ ಗ್ರೋತ್ ಆಪುಂಡು ಕೆಲವೆರ್ನ ಲೇಟ್ ಒಂಜೊಂಜಿ ರೀತಿ ಇಪ್ಪುಂಡು ಕೆಲವರಿಗೆ ದಾದಾಂಡಲ ಆರೋಗ್ಯದ ಬೇತೆ ಸಮಸ್ಯೆ ಇತ್ತಂಡ ಹೇರ್ ಫಾಲ್ ಸ್ಟಾರ್ಟ್ ಆಪುಂಡು ಅಂಚ ಪೂರ ಇಪ್ಪುಂಡು ಅಂಡ ಇಲ್ಲಡೆ ಎಣ್ಣೆ ಮಾತ ರೆಡಿ ಮಂತ್ ಪಾಂಡ ಎಡ್ಡೆ ಆಯ್ನಾತ್ ಎಡ್ಡೆ ದಾಯೆ ಗೊತ್ತಿಜ ಔಟ್ ಸೈಡ್ ಪೂರ ಇಂಚ ತಿಕ್ಕೊಂಡು ಬಂದು ಎಣ್ಣೆ ಪೂರ ಕೆಲವು ಎಡ್ಡೆ ಮನ್ಪೆರ್ ಅಂಚ ನೆನೆ ಯೂಸ್ ಮನ್ಪೇರ್ ಬೊಕ ಇಂಕ್ ಈ ರೋಸ್ಮೇರಿ ಎಸೆನ್ಷಿಯಲ್ ಆಯಿಲ್ ಉಂಡತ ಐತ ಬಗ್ಗೆ ಚೂರು ಗೊತ್ತಾಯಿನ ಇಂಚ ಪಂಡ ಎಂಕ್ ಪ್ರಮೋಷನ್ ಬತ್ತಿತ್ತಂಡ ಅಪಗ ನಾನು ಯೂಸ್ ಮಂತೆ ಅಪಗ ಇಂಕ್ ಎಡ್ಡೆ ವರ್ಕ್ ಆಂಡ್ ಪಂಡ ಹೇರ್ ಮಾಸ್ಕ್ ಮಂತ್ ಪಾಂಡೆ ಎಡ್ಡೆ ವರ್ಕ್ ಆಂಡ್ ಚೂರು ಪಂಡ ಹೇರ್ ಮಾತ ಶೋ ಕಾಂಡ್ ಒಂಥರ ಸಿಲ್ಕಿ ಐದು ಬೊಕ್ಕ ದಾದ ಪಂಡ ಚೂರು ಹೇರ್ ಫಾಲ್ ಪೂರ ಕಮ್ಮಿ ಆಂಡ್ ಡ್ಯಾಂಡ್ರಫ್ ಮಾತ ಹೇರ್ ಮಾಸ್ಕ್ ಮಂತ್ ಪಾಡ್ದೆ ಒಂಜಿ ಶಾರ್ಟ್ಸ್ ಮಂತ್ ಇತ್ತೆ ಫಸ್ಟ್ ಈರುಳ್ಳಿನ ಕಡೆದು ಐದು ಬೊಕ್ಕ ಎಗ್ ಪಾಡ್ದು ಬೊಕ್ಕ ನೆನ ಒಂಜಿ 5 ಡ್ರಾಪ್ಸ್ ಪಾಡ್ದು ಮಿಕ್ಸ್ ಮಂತುದು ಅಪ್ಲೈ ಮಂತುದು ಅರ್ಧ ಗಂಟೆ ಆಯ್ಕ ಮೀ ಉಂತೆ ಅವು ಹೇರ್ ಮಾಸ್ಕ್ ಲೆಕ್ಕ ಒಂಜಿ ಶೋಕು ಒಂದಿತ್ತಂಡೆ ಹೇರ್ಗೆ ಯಾನಿತ್ತೆ ಮಂತ್ರೆ ಪೋಪುಜಿ ಪಂಡ ಆತ ಟೈಮ್ ಇಜ್ಜಿ ಬಂದು ಇತ್ತೆ ಆಯಿಲ್ ಮಾತ್ರ ಯೂಸ್ ಮನ್ಪುಂಡು ನೆನ್ನೆ ಡೈರೆಕ್ಟ್ ಯೂಸ್ ಮನ್ಪರೆ ಬದಲು ಇದು ತಾರೆದ ಎಣ್ಣೆ ಯೂಸ್ ಮನ್ಪುನಾಂಡ ಐಕ್ ಒಂಜಿ ಡ್ರಾಪ್ಸ್ ಪಾಡ್ದು ಯೂಸ್ ಮನ್ಪುಂಡು ಬೊಕ ಒಂದು ರೋಸ್ಮೇರಿ ಆಯಿಲ್ದ ಲೆಕ್ಕನೆ ಆಲ್ಸ್ ಗುಡ್ನೆಸ್ ತಕ ರೋಸ್ಮೇರಿ ವಾಟರ್ ದೇತೊಂದು ಇತ್ತೆ ಇಂಚ ಟ್ರೈ ಮನ್ಪುಗ ಮಸ್ತ್ ರಿವ್ಯೂ ಎಡ್ಡೆ ಇತ್ತೆ ನಂದು ಅಂಚ ವರ್ಕ್ ಆಪುಂಡು ಹೇರ್ ಫಾಲ್ ಪೂರ ಡೈಲಿ ಯೂಸ್ ಮನ್ಪೊಡು ನೈಟ್ ನಮ್ಮ ಚೆಪ್ಪೆರ್ದು ಡೈಲಿ ಯೂಸ್ ಮಂತಂಡ ವರ್ಕ್ ಆಪುಂಡು ಚೇತು ನೂತಿ ಅಲ್ಪ ಪರ್ಪಲ್ ನೂತಿ ಅಲ್ಪ ಅಂಚ ಉಂಡು ಫ್ಲಿಪ್ಕಾರ್ಟ್ ತಿಕ್ಕು ಇಂದು ದಾದೆಕ್ ಪಂಡ ಈ ಎಲ್ಲೆಲ್ಲಿ ಕುಚಲಿಪ್ಪುನದ ಬೇಬಿ ಹೇರ್ಸ್ ಅವು ಗ್ರೋತ್ ಆಯರಂದು ಇಪ್ಪುನ ಯಾನ್ ಡೈಲಿ ಯೂಸ್ ಮಂತೊಂದು ಇಜ್ಜಾಂಡ್ ನೆನಪಾಪುಜಿ ನೆನಪಾನ ಯೂಸ್ ಮಂತೊಂತೆ ಇಂದು ಯೂಟ್ಯೂಬ್ ಸರ್ಚ್ ಮನ್ಪುಲೆ ತಿಕ್ಕುಂಡು ಕೆಲವೇರ್ನ ರಿವ್ಯೂ ಮಾತ ಇಂಚ ಸ್ಪ್ರೇ ಮಂತ್ ಇಂಚ ಸ್ಕಾಲ್ಪ್ ಮಾತ ಇಂಚ ಎನ್ನ ಹೇರ್ ಕೇರ್ ಎಂಚ ಮನ್ಪುನ ಕ್ಲಿಯರ್ ಆತ ಇಕ್ಲೆಲ್ಲ ಯೂಸ್ಫುಲ್ ಆದಿಪ್ಪುಂಡು ಎನ್ವೆ ಬೊಕ್ಕ ಐನಿತ ವಿಡಿಯೋ ಇತ್ತೆ ಎಂಡ್ ಮನ್ಪೆ.